ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು ಆಜಿ 12/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗುಲೆ ನಿಕುಲಿತ್ತೆ ಪುರುಷೋತ್ತಮ ಸಂಗಮೆಗೊಟ್ಟುಲ್ಲರು. ನಿಕುಲು ಮುಲ್ಪ ಇತ್ತೊಂದು ಹೊಸ ಪ್ರಪಂಚನು ನೆನಪು ಮಲ್ಪೊಡಾಪುಂಡು ಬೊಕ್ಕ ಆತ್ಮನು ಪಾವನ ಮಲ್ಪೊಡಾಪುಂಡು. ಪ್ರಶ್ನೆ: ಬಾಬಾ ನಿಕ್ಲೆಗೆ ಇಂಚಿನ ತಿಳುವಳಿಕೆಯನ್ನು ಕೊಡ್ತೀರು. ಒಯ್ದು ಬುದ್ಧಿದ ಬೀಗ ದೆಪ್ಪುಂಡು. ಉತ್ತರ: ಬಾಬಾ ಈ ಬೇಹದ್ದದ ಅನಾದಿ ನಾಟಕದ ಇಂಚಿನ ತಿಳುವಳಿಕೆ ಕೊಡ್ತೀರು. ಇಂದೆರ್ದು ಬುದ್ಧಿಗೆ ಗಾಡ್ರೇಜ್ ಬೀಗ ಪಾಡ್ದುಂಡು ಅವು ಓಪನ್ ಆದ ಬಿಡ್ಪುಂಡು. ಕಲ್ಲು ಬುದ್ಧಿರ್ತು ಪಾರಸ ಬುದ್ಧಿ ಆದ ಬಿಡ್ಪುಂಡು. ಬಾಬಾ ಈ ತಿಳುವಳಿಕೆಯನ್ನೆಲ್ಲ ಕೊಡ್ತೀರು. ಈ ಡ್ರಾಮಡು ಪ್ರತಿಯೊಂದು ಪಾತ್ರಧಾರಿಗೆ ತನ್ನದೇ ನಂಚಿನ ಅನಾದಿ ಪಾತ್ರ ಉಂಡು. ಏರು ಕಲ್ಪದ ಸುರುಕು ಏತು ಓದುದಿರು ಅಕುಲೆ ಇತ್ತೆಲ್ಲ ಸಹ ಓದಿರು. ಪುರುಷಾರ್ಥ ಮಲ್ತು ತನ್ನ ಆಸ್ತಿನ ದೆತ್ತುನೇರು. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮೀಯ ಬಾಬಾ ಕುಲುದು ಕಲ್ಪವೇರು. ಏ ಪೊರ್ದಿಂಚಿ ಬಾಬಾ ಆದುಲ್ಲಿರೋ ಅಪಗೊರ್ದಿಂಚಿಲ ಶಿಕ್ಷಕಲಾದುಲ್ಲೇರು. ಅಪಗೊರ್ದೆ 5 ಬೊಕ್ಕ ಸದ್ಗುರುನಾರು ಪೊಡು ಶಿಕ್ಷಣನು ಕೊರೊಂದುಲ್ಲೇರು. ಇನ್ನೇನಂತೂ ನಿಕುಲು ಜೋಕುಲು ಸುರುಕೆ ತೆರಿಯೊಂದರು. ಆರು ಅಪ್ಪ ಶಿಕ್ಷಕ ಗುರು ಆದುಲ್ಲೇರಂದೆತ್ತಂಡ ಎಲ್ಯ ಬಾಲೆ ಅಂತೂ ಅತ್ತು. ಶ್ರೇಷ್ಠಾತಿ ಶ್ರೇಷ್ಠ ಮಲ್ಲ ಕ್ಲಿಯರ್ದಲ ಮಲ್ಲ ಕುಲಾದುಲ್ಲೇರು. ಬಾಬಾಗ ತೆರಿದು ಮಕ್ಕಳು ಮಾತೆರ್ಲೆನ್ನ ಚೌಕುಲಾದುಲ್ಲೇರು. ಬತ್ತದು ಏನನು ಪಾವನ ಪ್ರಪಂಚಡು ಲೆತ್ತೊಂದು ಪೋಲೆ ಪಂದು ನಾಟಕದ ಯೋಜನೆದ ಅನುಸಾರ ಲೈದರು. ಅಂಡ ಎಂಚಿನೆಲ್ಲ ತೆರಿ ಹೊಂದಿಜ್ಜಂಡು ಇತ್ತೆ ನಿಕ್ಲು ತೆರಿ ಹೊಂದರು. ಪಾವನ ಪ್ರಪಂಚ ಪಂದು ಸತ್ಯಯುಗೋಕ್ಲ ಪತಿತ ಪ್ರಪಂಚ ಪಂದು ಕಲಿಯುಗೋಕ್ಲ ಪನೋಡಾಪುಂಡು. ಬಾಬನೆ ಬತ್ತದು ಎಂಕ್ಲೇನು ಪಾವನ ರಾವಣನ ಬಂಧನೊರ್ದು ಬುಡ್ಪಲೆ ದುಃಖೊರ್ದು ಮುಕ್ತಾದು ಮಲ್ಪುಲೆ ಸುಖ ಶಾಂತಿ ಧಾಮಡು ಲೆತ್ತೊಂದು ಪೋಲೆ ಪಂದು ಪನ್ಪೇರು. ರಡ್ಡು ಪುದರ್ಲ ಎಡ್ಡೆ ಅದುಂಡು ಮುಕ್ತಿ ಜೀವನ್ ಮುಕ್ತಿ ಅತ್ತಂಡ ಶಾಂತಿಧಾಮ ಸುಖಧಾಮ. ಶಾಂತಿಧಾಮ ಒಲ್ಪೊಂಡು ಅತ್ತಂಡ ಸುಖಧಾಮ ಒಲ್ಪೊಂಡು ಪನ್ಪುನೋನಿಕಲು ಜೋಕುಲ್ನ ವಿನಃ ಬೇತೇರ್ನ ಬುದ್ಧಿಡ್ಲ ಇಜ್ಜಿ. ಸಂಪೂರ್ಣ ಬುದ್ಧಿಹೀನ ಆದು ಬಿಡ್ತೀರು. ನಿಕಲ್ನ ಲಕ್ಷಣವೇ ಬುದ್ಧಿವಂತ ಆದು ಮಲ್ಪುನಾದುಂಡು. ಎಂಕುಲು ಇಂಚ ಬುದ್ಧಿವಂತರ ಔಡು ಪಂಡದು ಬುದ್ಧಿಹೀನರಿಗೆ ಲಕ್ಷ್ಯ ಉಪ್ಪುಂಡು. ಮಾತೆರೆಗಳ ಕಲ್ಪದು ಕೊರಡು ಮುಲ್ಪ ಮನುಷ್ಯರದು ದೇವತೆ ಆಪುನ ಲಕ್ಷ್ಯ ಉಂಡು. ಇಂದು ಮನುಷ್ಯ ಸೃಷ್ಟಿ ಅವು ದೇವತೆನ ಸೃಷ್ಟಿಯಾದುಂಡು. ಸತ್ಯಗೊಟ್ಟು ದೇವತೆನ ಸೃಷ್ಟಿ ಉಪ್ಪುಂಡು. ಅವರ ಅವಶ್ಯವಾದ ಕಲಿಯುಗೊಟ್ಟು ಮನುಷ್ಯನ ಸೃಷ್ಟಿ ಉಪ್ಪುಜಿ. ಈತ ಮನುಷ್ಯರದು ದೇವತೆ ಅವಡು ಪಂದಿತ್ತಂಡ ಅವಶ್ಯವಾದ ಪುರುಷೋತ್ತಮ ಸಂಗಮೆಗ ಉಪ್ಪುಂಡು. ಅಕುಲು ದೇವತೆಲು ಮೊಕಲು ಮನುಷ್ಯರಾದುಲ್ಲೇರು. ದೇವತೆಲು ಬುದ್ಧಿವಂತ ಆದುಲ್ಲೇರು. ಅಕ್ಲಿನ ಬಾಬಾ ಏತು ಬುದ್ಧಿವಂತ ಆದು ಮಲ್ತದೇರು. ವಾ ಬಾಬಾ ವಿಶ್ವದ ಮಾಲೀಕ ಆದುಲ್ಲೇರು. ಭಲೆ ಅಕ್ಲು ಮಾಲೀಕ ಆದು ಪುಜಿರು. ಆರು ಮಾಲೀಕ ಆದು ಪುಜಿರು. ಈ ರೀತಿ ಗಾಯನ ಮಲ್ಪೊಡಾಪುಂಡು. ಬೇಹದ್ದದ ಬಾಬಾ ಬೇಹದ್ದದ ಸುಖ ಕೊರುಪುನಾರಾದುಲ್ಲೇರು. ಬೇಹದ್ದದ ಸುಖ ಹೊಸ ಪ್ರಪಂಚಡುಪ್ಪುಂಡು. ఒక ಬೇಹದ್ದದ ದುಃಖ ಪರತ ಪ್ರಪಂಚಡುಪ್ಪುಂಡು. ದೇವತೆಲ ಚಿತ್ರಲ ಸಹ ನಿಕಲ್ನ ಎದುರುಡುಂಡು. ಅಕಲ್ನ ಗಾಯನಲ ಉಂಡು. ಇತ್ತೆತ್ತದ ದಿನಕುಲೆಡ ಪಂಚಭೂತಲೆಗಳ ಪೂಜೆ ಮಲ್ತೊಂದುಪ್ಪೇರು. ಇತ್ತೆ ಬಾಬಾ ನಿಕುಲು ಜೋಕುಲೆಗ್ ತೆರಿಪವೇರು. ನಿಕುಲು ಪುರುಷೋತ್ತಮ ಸಂಗಮೆಗೊಟ್ಟುಲ್ಲರು. ನಿಕುಲೆಡನೆ ನಂಬರ್ 1 ಪುರುಷಾರ್ಥದ ಅನುಸಾರ ತೆರಿಯೊಂದರು. ಎಂಕುಲ ಒಂಜಿಕಾರು ಸ್ವರ್ಗೊಡು ನನಜಿಕಾರು ನರಕೊಡುಂಡು. ಒಪ್ಪು ನಾವು ಮುಲ್ಪನೆ ಆಂಡ ಬುದ್ಧಿ ಹೊಸ ಪ್ರಪಂಚಡುಂಡು. ಬೊಕ್ಕ ಹೊಸ ಪ್ರಪಂಚಡು ಏರು ಲೆತ್ತೊಂದು ಪೋಪೆರೋ ಅಕ್ಲೇನು ನೆನಪು ಮಲ್ಪೊಡಾಪುಂಡು. ಬಾಬಾ ನೆನಪುಡುದೆ ನಿಕುಲು ಪವಿತ್ರ ಆಪರು. ಇಂದೇನು ಶಿವಬಾಬಾ ತೆರಿಪವೇರು. ಶಿವ ಜಯಂತಿನ ಅವಶ್ಯವಾದ ಆಚರಣೆ ಮಲ್ಪೇರು. ಆರು ಏಪ ಬತ್ತೇರು ಬತ್ತದು ಇಂಚಿನ ಮಲ್ತೇರು. ಇಂದು ದಾದನೆಲ್ಲ ತೆರಿಯೊಂದಿಜೇರು. ಶಿವರಾತ್ರಿ ಪಕ್ಕ ಕೃಷ್ಣನ ಜಯಂತಿನ ಆಚರಣೆ ಮಲ್ಪೇರು. ಕೃಷ್ಣಗ ಪನ್ಪುನ ಅವೇ ಶಬ್ದನು ಶಿವ ಬಾಬಾಗ ಪನ್ಪುಜೇರು. ಆಯ್ನೆರ್ದವರ ಶಿವನ ರಾತ್ರಿ ಪಂದು ಪನ್ಪೇರು. ಅಂಡ ಆಯ್ತ ಅರ್ಥನು ತೆರಿಯೊಂದಿಜೇರು. ನಿಕುಲು ಜೋಕುಲೆಗಂತೂ ಇತ್ತೆ ಅರ್ಥನು ತೆರಿಪವಡಾಪುಂಡು. ಕಲಿಯುಗತ್ತ ಅಂತಿಮಡು ಮಸ್ತ್ ದುಃಖ ಉಪ್ಪುಂಡು. ಕೂಡ ಸತ್ಯಗೊಟ್ಟು ಮಸ್ತ್ ಸುಖ ಉಪ್ಪುಂಡು. ಈ ಜ್ಞಾನ ನಿಕುಲು ಜೋಕುಲೆಗಿತ್ತೆ ತಿಕ್ಕದುಂಡು. ನಿಕುಲು ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು. ಏರು ಕಲ್ಪದ ಪಿರಾಡು ಓದುದುಪ್ಪೇರೋ ಆಕುಲೆ ಇತ್ತೆಲ ಓದುವೆರು. ಏರು ಏತು ಪುರುಷಾರ್ಥ ಮಲ್ತದುಪ್ಪೇರೋ ಆಕುಲೆ ಮಲ್ಪೇರು. ಬೊಕ್ಕ ಅಂಚಿನ ಪದವಿನೇ ಪಡೆಪೇರು. ನಿಕಲ್ನ ಬುದ್ಧಿಡು ಪೂರ್ಣ ಚಕ್ರ ಉಂಡು. ನಿಕುಲೆ ಶ್ರೇಷ್ಠ ಅತಿ ಶ್ರೇಷ್ಠ ಪದವಿನ ಪಡೆಪರು. ಕೂಡ ನಿಕುಲೆ ತೀರ್ತು ಚಪ್ಪರು. ಮನುಷ್ಯಾತ್ಮರು ಮಾತೆರ್ಲ ಮಾಲೆಯಾದುಲ್ಲೇರು. ಮಾತೆರ್ಲ ನಂಬರ್ 1 ಆದು ಬರ್ಪೇರು. ಪ್ರತಿ ಒಂಜಿ ಪಾತ್ರಧಾರಿಗೂ ವಾ ಸಮಯಡು ಏರು ವಾ ಪಾತ್ರಧಾರಿ ಅದು ಉಪ್ಪೊಡು ಪಂದು ತಮ್ಮ ತಮ್ಮ ಪಾತ್ರ ತಿಕ್ಕದುಂಡು. ಇನ್ನು ಅನಾದಿ ಮಲ್ತದು ಮಲ್ತಿನ ನಾಟಕವಾದುಂಡು. ಇಂದೇನು ಬಾಬಾ ತೆರಿಪದು ಕೊರ್ಪೇರು. ಇತ್ತೆ ಬಾಬಾ ನಿಕುಲೆಗೆ ಎಂಚಿನ ತೆರಿಪವರು. ಐನು ನಿಕುಲು ನಿಕಲ್ನ ಸಹೋದರರಿಗೆ ತೆರಿಪವಡಾಪುಂಡು.
ನಿಖಲ್ನ ಬುದ್ಧಿಡುಂಡು ಪ್ರತಿ 5,000 ವರ್ಷದ್ದು ಬೊಕ್ಕ ಬಾಬಾ ಬತ್ತದು ತೆರಿಪದು ಕೊರ್ಪೆರು. ಕುಡ ಎಂಕುಲು ಬತ್ತದ ಎಂಕುಲ ಸಹೋದರರಿಗೆ ತೆರಿಪವ ಸಹೋದರ ಸಹೋದರತೆ ಆತ್ಮದ ಸಂಬಂಧಡುಂಡು. ಈ ಸಮಯಡು ನಿಖಿಲಿನ ಅಶರೀರಿ ಆತ್ಮ ಪಂದು ತೆರಿಲೆ ಪಾವನ ಆಯ್ರೆಗಾದು ಆತ್ಮನೆ ತನ್ನ ಬಾಬನು ನೆನಪು ಮಲ್ಪೊಡ ಹಾಕೊಂಡು ಆತ್ಮ ಪವಿತ್ರ ಅಂಡ ಕೂಡ ಶರೀರಲ ಪವಿತ್ರ ಏನನ್ನೇ ತಿಕ್ಕೊಂಡು ಆತ್ಮ ಅಪವಿತ್ರವಂಡ ಐರ್ದು ಆಭರಣಲ ಸಹ ಅಪವಿತ್ರನೇ ನಂಬರ್ 1 ಅಂತೂ ಉಪ್ಪಿರತ್ತೆ. ಮುಖ ಮೋನೆದ ಲಕ್ಷಣ ಚಲನ ಒಲನ ಊರಿಯನವು ನನ್ನರೆಗೂ ಹೋಲಿಕೆ ಅಪ್ಪುಜಿ ಮಾತೆರ್ಲ ನಂಬರ್ 1 ತಮ್ಮ ತಮ್ಮ ಪಾತ್ರನ ಅಭಿನಯ ಮಲ್ಪೇರು ಒಂತೆಲ ಅಂತರಾದ ಉಪ್ಪುಜಿ ನಾಟಕಡು ಕೋಟೆದ ದಿನ ಅವ ದೃಶ್ಯನು ತೂತೇರು ಅವೇ ದೃಶ್ಯನು ತೂತೇರು ಅವೇ ಪುನರಾವರ್ತನೆ ಆಪುನತ್ತೆ ಅವೇ ರೀತಿಯಿಂದ ಬೇಹದ್ದದ ಬೊಕ್ಕ ಕೋಟೆದ ನಾಟಕವಾದುಂಡು ಕೋಡೆದ ದಿನ ನಿಖಿಲೆಗೆ ತೆರಿಪದೆ ನಿಖುಲು ರಾಜ್ಯ ಭಾಗ್ಯನು ದೆತೊಂದರು ಕೂಡ ಕಳಿಯೊಂದರು ಇನಿ ಕೂಡ ರಾಜ್ಯ ಭಾಗ್ಯನು ಪಡೆಯರೆ ತೆರಿಯೊಂದುಲ್ಲರು. ಇನಿ ಭಾರತ ಪರತನ ನರಕವಾದುಂಡು ಇಂದುವೇ ಭಾರತ ಎಲ್ಲೇ ಹೊಸ ಸ್ವರ್ಗ ಆಪುಂಡು ಇತ್ತೆಂಕುಲು ಹೊಸ ಪ್ರಪಂಚಡು ಪೋಂದುಲ್ಲ ಶ್ರೀಮತದ ಅನುಸಾರ ಶ್ರೇಷ್ಠ ಒಂದುಲ್ಲ ಪಂದು ನಿಖಲ್ನ ಬುದ್ಧಿಡುಂಡು ಶ್ರೇಷ್ಠರು ಅವಶ್ಯವಾದ ಶ್ರೇಷ್ಠ ಸೃಷ್ಟಿರೇ ಉಪ್ಪೇರು. ಈ ಲಕ್ಷ್ಮೀನಾರಾಯಣರು ಶ್ರೇಷ್ಠ ಅದು ಪುಣ್ಯದವರ ಶ್ರೇಷ್ಠ ಸುರುಗುಡುಪ್ಪೇರು ಏರು ಭ್ರಷ್ಟ ಅದುಲ್ಲೇರೋ ಆಕುಲು ನರಕೊಡುಲ್ಲೇರು. ಈ ರಹಸ್ಯನು ನಿಖುಲಿತ್ತೆ ತೆರಿಯೊಂದರು ಈ ಬೇಹದ್ದದ ನಾಟಕನು ಇರಾಂಡಲ ಎಡ್ಡೆ ರೀತಿಡು ತೆರಿಯೊಣ್ಣಗ ಮಾತ್ರ ಬುದ್ಧಿಡು ಕುಲ್ಲುಂಡು. ಶಿವರಾತ್ರಿನ ಆಚರಣೆ ಮಲ್ಪುರ ಅಂಡ ಎಂಚಿನಲ್ಲ ತೆರಿಯೊಂದಿಜೇರಿತ್ತೆ ನಿಖುಲು ಜೋಕುಲಿನ ರಿಫ್ರೆಶ್ ಮಲ್ಪೊಡ ಕೂಡ ನಿಖುಲು ಬೇತಕ್ಲಿನ ರಿಫ್ರೆಶ್ ಮಲ್ಪರು ಇತ್ತೆ ನಿಖಿಲಿಗೆ ಜ್ಞಾನ ತಿಕ್ಕೊಂದುಂಡು ನಿಖುಲೆ 5 ಬೊಕ್ಕ ಸದ್ಗತಿನ ಪಡೆಪರು. ಬಾಬಾ ತೆರಿಪವರು ಯಾನಂತೂ ಸುರ್ಗುಡು ಬರ್ಪುಜಿ ಪತಿತ ಪ್ರಪಂಚನ ಪರಿವರ್ತನೆ ಮಲ್ತದ ಪಾವನ ಪ್ರಪಂಚವಾದ ಮಲ್ಪುನನೆ ಎಂಕಲ್ನ ಕರ್ತವ್ಯವಾದುಂಡು. ಸತ್ಯ ಯುಗುಟಂತೂ ನಿಖಲ್ನ ಕೈ ತಾಲೂಕು ಬೇರಣ ಖಜಾನೆಲೊಪ್ಪುಂಡು ಮುಲ್ಪ ಕಂಗಾಲ ಅದುಲ್ಲರು ಆಯ್ನಿಡ್ದವರನೆ ಬತ್ತದು ಬೇಹದ್ದದ ಆಸ್ತಿನ ಕೊರ್ಲೆ ಬಂದು ಲೆಪ್ಪೇರು ಕಲ್ಪಕಲ್ಪಲ ಬೇಹದ್ದದ ಆಸ್ತಿ ತಿಕ್ಕೊಂಡು ಕೂಡ ಕಂಗಾಲ ಅದು ಬಿಡ್ಪೇರು ನಿಖಲು ಚಿತ್ರದ ಮೆತ್ತು ತೆರಿಪಾನಗನೆ ತೆರಿಯೋಣ್ವೇರು ಸುರುತ ನಂಬರಡಿತ್ತಿನ ಲಕ್ಷ್ಮೀನಾರಾಯಣರ 84 ಜನ್ಮನು ದೆತೊನೊಂದು ಮನುಷ್ಯ ಅದು ಬಿಡ್ತೇರು. ಈ ಜ್ಞಾನ ನಿಖಲೆಗೆ ಸಮಯಡು ತಿಕ್ಕದಂಡು ನಿಖಲೆಗೆ ತೆರಿದಂಡು ಇನಿಕ 5,000 ವರ್ಷದ ಸುರುಕು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತದು ಐಕ ವೈಕುಂಠ ಪ್ಯಾರಡೈಸ್ ದೈವಿ ಪ್ರಪಂಚ ಪಂದಲ ಪನ್ಪೇರು ಅಂಡೆತ್ತೆ ಪನ್ಪುಜೇರು ಇತ್ತೆಂತೂ ಭೂತದ ಪ್ರಪಂಚವಾದುಂಡು ಭೂತದ ಪ್ರಪಂಚದ ಅಂತ್ಯ ದೈವಿ ಪ್ರಪಂಚದ ಆದಿದ ಸಂಗಮವಾದುಂಡು ಈ ಪಾತೆರೊಣ ಇತ್ತೆ ನಿಖಲು ತೆರಿಯೊಂದರು ಇಂದೇನು ಬೇತೇರ್ನ ಬಾಯಿಡ್ದಲ ಕೇಣಿರ ಸಾಧ್ಯಜ್ಜಿ ಬಾಬಾ ಬತ್ತದು ಬ್ರಹ್ಮ ಬಾಬನ ಬಾಯ್ದ ಮೂಲಕ ಪಂಡ ಬ್ರಹ್ಮ ಬಾಬನ ಆಧಾರವಾದ ದೆತೊನೇರು ಏರ್ನ ಮೋನೆನು ದೆತೊನೇರು ಪನ್ಪುನೆನು ತೆರಿಯೊಂದಿಜ್ಜೇರು ಏರ್ನ ಮಿತ್ತು ಬಾಬನ ಸವಾರಿಯಾದಪ್ಪುಂಡು ಈ ಶರೀರಡು ಎಂಚ ನಿಖಲ್ನ ಆತ್ಮ ಸವಾರಿಯಾದುಂಡತ್ತೆ ಶಿವಬಾಬಾಗ ತಮ್ಮ ಶರೀರ ಅಂತೂ ಇಜ್ಜಿ ಐರ್ದವರ ಅರೆಗೆ ಮೋನೆ ಅತಂಡ ಶರೀರದ ಅವಶ್ಯವಾದ ಬೋಡು ಇಜ್ಜಿ ಪಂಡಿತ್ತಂಡ ರಾಜಯೋಗನು ಎಂಚ ಕಲ್ಪವನು ಪ್ರೇರಣೆರದಂತೂ ಕಲ್ಪಯರ ಸಾಧ್ಯ ಇಜ್ಜಿ ಆಯ್ನಿರ್ದವರ ಇನ್ನು ಮಾತ ಪಾತೆರನು ಹೃದಯಡು ಬರೆಯೋ ನೋಡಾಪುಂಡು ಪರಮಾತ್ಮನ ಬುದ್ಧಿಡ್ಲ ಸಹ ಸಂಪೂರ್ಣ ಜ್ಞಾನ ಉಂಡತ್ತೆ ನಿಖಲ್ನ ಬುದ್ಧಿಡ್ಲ ಕುಲ್ಲೋಡು ಈ ಜ್ಞಾನನು ಬುದ್ಧಿ ಇರ್ದು ಧಾರಣೆ ಮಲ್ಪೊಡು ನಿಖಲ್ನ ಬುದ್ಧಿ ಸರಿ ಉಂಡು ಪಂದು ಪನೋಡಾಪುಂಡು ಬುದ್ಧಿ ಆತ್ಮೊಡುಪ್ಪುಂಡು ಆತ್ಮನೆ ಬುದ್ಧಿರ್ದು ತೆರಿಯೋನುಂಡು ನಿಖಲ್ನ ಬುದ್ಧಿನ ಕಲ್ಲು ಬುದ್ಧಿಯಾದ ಏರು ಮಲ್ತೇರು ಇತ್ತೆ ತೆರಿಯೋನುವರು ರಾವಣೆ ಎಂಕಲ್ನ ಬುದ್ಧಿನ ಎಂಚಿನ ಮಲ್ತು ಬಿಡ್ತೆ ಕೋಡೆದ ದಿನ ನಿಖಲು ನಾಟಕನು ತೆರಿಯೊಂದಿಜ್ಜಂಡು ಬುದ್ಧಿಗೆ ಗಾಡ್ರೇಜ್ ಬೇಗೊನು ಪಾಡ್ದಿತ್ತಂಡು ಗಾಡ್ ಪಂದು ಶಬ್ದ ಬರಂದುಪ್ಪುನತ್ತೆ ಬಾಬಾವ ಬುದ್ಧಿನ ಕೊರ್ಪೆರೋ ಆಯ್ತ ಬದಲಾದ ಕಲ್ಲು ಬುದ್ಧಿ ದಕ್ಲಾದ ಬಿಡ್ಪೇರು ಕೂಡ ಬಾಬಾ ಬತ್ತದು ಬೇಗೊನ್ನು ದೆಪ್ಪೇರು ಸತ್ಯಗೊಟ್ಟು ಪಾರಸ ಬುದ್ಧಿ ದಕ್ಲಾದ ಉಪ್ಪೇರು ಬಾಬಾ ಬತ್ತದು ಮಾತೆರ್ನಲ ಕಲ್ಯಾಣ ಮಲ್ಪೇರು ಮಾತೆರ್ನಲ ಬುದ್ಧಿ ನಂಬರ್ 1 ಅದು ದೆಪ್ಪುಂಡು ಕೂಡ ಒರಿಯನ ಪಿರವಡು ನಾನೊರಿ ಬರಂದು ಉಪ್ಪೇರು ಏರ್ಲ ಸಹ ಮಿತ್ತುಪ್ಪೆರೆ ಸಾಧ್ಯಜ್ಜಿ ಪತಿತೆರು ಅಲ್ಪೊಪ್ಪೆರೆ ಸಾಧ್ಯಜ್ಜಿ ಬಾಬಾ ಪಾವನಾದ ಮಲ್ತದು ಪಾವನ ಪ್ರಪಂಚಡು ಲೆತಂದು ಪೋಪೇರು ಅಲ್ಪ ಮಾತೆರ್ಲ ಪಾವನ ಆತ್ಮಲೆ ಉಪ್ಪೇರು ಅವು ನಿರಾಕಾರಿ ಸೃಷ್ಟಿಯಾದುಂಡು ನಿಖಲು ಜೋಕುಲೆಗು ಮಾತಲ ಅರ್ಥ ಆದುಪ್ಪುಂಡು ಆಯ್ನಿರ್ದವರ ತಮ್ಮ ಇಲ್ಲುಲ ಸಹ ಮಸ್ತ್ ಕೈತಲಿತ್ತೆ ಲೆಕ್ಕ ತೋಜುಂಡು ನಿಖಲೆಗೆ ಇಲ್ಲದೊಟ್ಟಿಗೆ ಮಸ್ತ್ ಪ್ರೀತಿ ಉಂಡು ನಿಖಲೆಗು ಪುನಾದ ಪ್ರೀತಿ ಏರಿಗ್ಲ ಇಜ್ಜಿ ನಿಖಲೆಡ್ಲ ನಂಬರ್ 1 ಉಳ್ಳೇರು ಏರಿಗೆ ಬಾಬನ ಜೊತೆ ಪ್ರೀತಿ ಉಂಡು ಆಕ್ಲೆಗು ಇಲ್ಲದೊಟ್ಟಿಗೆ ಪ್ರೀತಿ ಇಪ್ಪುಂಡು ವಿಶೇಷ ಜೋಕುಲು ಉಪ್ಪಿರತ್ತೆ ಹಿಂದೇನು ತೆರಿಯೊಂದೇರು
ಏರು ಮುಲ್ಪ ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ತದು ವಿಶೇಷ ಜೋಕ್ಲಾದುಪ್ಪಿರೋ ಆಕುಲೆ ಶ್ರೇಷ್ಠ ಪದವಿಯನ್ನು ಪಡೆಪಿರು. ಇಲ್ಯಕುಲು ಅತ್ತಂಡ ಮಲ್ಲಕುಲು ಶರೀರದ ಮಿತ್ತತ್ತು ಜ್ಞಾನ ಬೊಕ್ಕ ಯೋಗುಡು ಏರು ಮಸ್ತಾದುಪ್ಪಿರೋ ಅಕುಲೆ ಮಲ್ಲಕುಲು ಕೆಲವು ಎಲಿಲ್ಯ ಜೋಕುಲ ಸಹ ಜ್ಞಾನೋಡು ತೀಕ್ಷ್ಣವಾದಿ ತೆರಡ ಅಕುಲು ಮಲ್ಲಕ್ಲೆಗೆ ಓದವಿರು. ಇಜ್ಜಿ ಬಂದಿತ್ತಂಡ ಮಲ್ಲಕುಲು ಎಲ್ಯಕ್ಲೆಗೆ ಓದವನ ನಿಯಮವೆಂದು ಇತ್ತೆತ್ತಂತೂ ಮನುಷ್ಯರು ಕುಬ್ಜಾದು ಬಿಡ್ತೇರು. ಅಂಚನೆ ತೀಯರಡ ಮಾತ ಆತ್ಮಲು ಕುಬ್ಜಾದುಲ್ಲಿರು ಪಂಡ ಕಪ್ಪಾದುಲ್ಲಿರು ತಮಗುನಿ ಆದುಲ್ಲಿರು ಪಂಡ ಬೆಳವಣಿಗೆ ಜಂದೆ ಕುಂಠಿತಾದುಲ್ಲಿರು. ಆತ್ಮ ಬಿಂದುವಾದುಂಡು ಐನು ಎಂಚ ತೂಕ ಮಲ್ಪುನಿ ಮಸ್ತ್ ಸೂಕ್ಷ್ಮ ನಕ್ಷತ್ರವಾದುಂಡು. ಮನುಷ್ಯರು ನಕ್ಷತ್ರದ ಪುದರ್ನು ಕೇಂದ್ರ ಮಿತ್ತು ತೂಪೇರು. ನಿಕುಲು ನಕ್ಷತ್ರದ ಪುದರ್ನು ಕೇಂದ್ರ ನಿಕ್ಲೇನು ತೂವನುವರು. ನಿಕುಲು ಭೂಮಿದ ನಕ್ಷತ್ರ ಆದುಲ್ಲರು. ಆ ನಕ್ಷತ್ರಗಳು ಆಕಾಶದ ಜಡ ನಕ್ಷತ್ರ ಆದುಂಡು ನಿಕುಲು ಚೈತನ್ಯವಾದುಲ್ಲರು. ಐಟಂತೂ ಎಂಚಿನಲ್ಲ ಅದಲು ಬದಲಾಯರೆ ಸಾಧ್ಯಜ್ಜೆ ಅಂಡ ನಿಕುಲು 84 ಜನ್ಮನು ದೇತೋನವರು ಏತು ಮಲ್ಲ ಪಾತ್ರನ ಅಭಿನಯ ಮಲ್ಪಾರು. ಪಾತ್ರನ ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ಶಾಂತಿ ಕಡಿಮೆಯಾದು ಬುಡ್ಪುಂಡು ಪಂಡ ಕಾಂತಿ ಕಡಿಮೆಯಾದು ಬುಡ್ಪುಂಡು. ಬ್ಯಾಟರಿ ಖಾಲಿಯಾದು ಬುಡ್ಪುಂಡು ಕೂಡ ಬಾಬ ಬತ್ತದು ಬೇತೆ ಬೇತೆ ಪ್ರಕಾರದ್ದು ತೆರಿಪದೇರು ದಯ ಪಂಡ ಇತ್ತೆ ನಿಕಲ್ನ ಆತ್ಮ ತೆಗೆದು ಪೋಪುನ ಸ್ಥಿತಿಟುಂಡು ಐಟ್ಲ ಶಕ್ತಿ ಮಾತಲ ಸಮಾಪ್ತಿಯಾದುಂಡು. ಇತ್ತೆ ಕೂಡ ಬಾಬರ್ದು ಶಕ್ತಿನ ದಿಂಜವನರು. ನಿಕುಲು ತಮ್ಮ ಬ್ಯಾಟರಿಯನ್ನು ಚಾರ್ಜ್ ಮಲ್ತೊಂದುಲ್ಲಾರು. ಇಂದೆಟ್ಟು ಮಾಯಿಲ ಸಹ ಮಸ್ತ್ ವಿಘ್ನನು ಪಾಡುಂಡು. ಬ್ಯಾಟರಿಯನ್ನು ಚಾರ್ಜ್ ಮಲ್ತೊಂಡ್ರೆ ಬುಡುಪುಜಿ ನಿಕುಲು ಚೈತನ್ಯ ಬ್ಯಾಟರಿ ಆದುಲ್ಲರು. ನಿಕಲಿಗೆ ತೆರಿದಂಡು ಬಾಬನ ಜೊತೆ ಯೋಗನು ದೀಪ ನೆರೆದವರ ಇಂಕಲು ಸತ್ವ ಪ್ರಧಾನ ಆದುಪ್ಪ. ಇತ್ತೆ ನಿಕುಲು ಜೋಕುಲು ತಮೋ ಪ್ರಧಾನ ಆದುಲ್ಲರು. ಆ ಲೌಕಿಕ ವಿದ್ಯೆ ಬೊಕ್ಕ ಈ ಪಾರಲೌಕಿಕ ವಿದ್ಯೆಡು ಮಸ್ತ್ ಅಂತರ ಉಂಡು. ಎಂಚ ನಂಬರ್ ವಾರು ಮಾತ ಆತ್ಮಲು ಮಿತ್ತು ಪೋಪೇರು ಕೂಡ ತಮ್ಮ ಸಮಯಡು ಪಾತ್ರನ ಅಭಿನಯ ಮಲ್ಪೇರ ಬರೋಡಾಪುಂಡು. ಮಾತೆರೆಗಳ ಸಹ ತಮ್ಮ ಅವಿನಾಶಿ ಪಾತ್ರ ತಿಕ್ಕಿದ್ರು. ನಿಕುಲು ಈ 84 ಜನ್ಮದ ಪಾತ್ರನು ಏತು ಸಾರಿ ಅಭಿನಯ ಮಲ್ತದುಪ್ಪರು. ನಿಕಲ್ನ ಬ್ಯಾಟರಿ ಏತು ಸಾರಿ ಚಾರ್ಜ್ ಬೊಕ್ಕ ಡಿಸ್ಚಾರ್ಜ್ ಆದುಂಡು. ಏಪ ಎಂಕಲ್ನ ಬ್ಯಾಟರಿ ಡಿಸ್ಚಾರ್ಜ್ ಆದುಂಡು ಪಂದು ಇತ್ತೆ ತೆರಿದಿತ್ತಂಡ ಕೂಡ ಚಾರ್ಜ್ ಮಲ್ತೊನ್ನೆಟ್ಟು ತಡದೇಗ ಮಲ್ಪೋಡು. ಆಂಡ ಮಾಯೆ ಬ್ಯಾಟರಿನ ಚಾರ್ಜ್ ಮಲ್ಪರೆ ಬುಡ್ಪುಜಿ. ಮಾಯೆ ಬ್ಯಾಟರಿ ಚಾರ್ಜ್ ಮಲ್ಪುನೇನು ನಿಕಲಿಗೆ ಮರೆಪದು ಬುಡ್ಪುಂಡು. ಪದೇ ಪದೇ ಬ್ಯಾಟರಿನ ಡಿಸ್ಚಾರ್ಜ್ ಮಲ್ತು ಬುಡ್ಪುಂಡು. ಬಾಬನು ನೆನಪು ಮಲ್ಪುನ ಪ್ರಯತ್ನ ಮಲ್ಪರು ಆಂಡ ಸಾಧ್ಯ ಆದುಪ್ಪುಜಿ. ನಿಕ್ಲೆಡ ಏರು ತಮ್ಮ ಬ್ಯಾಟರಿನ ಚಾರ್ಜ್ ಮಲ್ತೊಂದು ಸತ್ವ ಪ್ರಧಾನತೆದ ಕೈತಲು ಬರ್ಪೆರೋ ಅಂಚಿನಕ್ಲೆಡ್ದಲ ಸಹ ಕೆಲವೊಂದು ಸರಿ ಮಾಯೆ ತಪ್ಪುನು ಮಲ್ಪದು ಬ್ಯಾಟರಿನ ಡಿಸ್ಚಾರ್ಜ್ ಮಲ್ಪದು ಬುಡ್ಪುಂಡು. ಇದು ಕಡೆಮುಟ್ಟಲ ಆವೊಂದುಪ್ಪುಂಡು ಕೂಡ ಏಪ ಲಡೈದ ಅಂತ್ಯ ಆದುಪ್ಪುಂಡು. ಅಪಗ ಮಾತೆರ್ಲ ಸಮಾಪ್ತಿ ಆಪೆರು ಬೊಕ್ಕ ಏರೆತ್ ಬ್ಯಾಟರಿ ಚಾರ್ಜ್ ಆದುಪ್ಪುಂಡು. ಐತ ಅನುಸಾರ ಪದವಿನು ಪಡೆಪೆರು. ಮಾತ ಆತ್ಮಲು ಬಾಬನ ಜೋಕ್ಲಾದುಲ್ಲಿರು. ಬಾಬನೆ ಬತ್ತದು ಮಾತೆನಲ ಬ್ಯಾಟರಿನ ಚಾರ್ಜ್ ಮಲ್ಪಿರು. ಗೊಬ್ಬು ಏತು ವಿಚಿತ್ರವಾದ ಮಲ್ತುದುಂಡು. ಪದೇ ಪದೇ ಬಾಬನ ಜೊತೆ ಬುದ್ಧಿ ಯೋಗನು ದೀಪ ನೆರೆದವರ ದೂರ ಅಂಡ ಏತೊಂಜಿ ನಷ್ಟ ಆದುಪ್ಪುಂಡು. ಐನೆರೆದವರ ಬುದ್ಧಿ ಯೋಗ ತುಂಡ ಒಂದಿ ಲೆಕ್ಕ ಪುರುಷಾರ್ಥ ಮಲ್ತೊಂದು ಏಪ ಸಮಾಪ್ತಿ ಆಪುಂಡು. ಐದು ಬೊಕ್ಕ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರವಾದ ನಿಖಲ್ನ ಪಾತ್ರ ಮುಕ್ತಾಯ ಆಪುಂಡು. ಎಂಚ ಕಲ್ಪಕಲ್ಪಲ ಆಪುಂಡು. ಆತ್ಮದ ಮಾಲೆ ತಯಾರಾಪುಂಡು. ಜೋಕುಲು ತೆರಿ ಒಂದೇರು ರುದ್ರಾಕ್ಷಿ ಮಾಲೆ ಉಂಡು. ವಿಷ್ಣುನ ಮಾಲೆಲ ಉಂಡು. ಸುರುತ್ತ ನಂಬರ್ಡ್ ಅಕಲ ಮಾಲೆನೆ ದೀಪಿರತ್ತೆ. ಬಾಬಾ ದೈವಿ ಪ್ರಪಂಚನ ರಚನೆ ಮಲ್ಪಿರತ್ತೆ. ಎಂಚ ರುದ್ರ ಮಾಲೆ ಉಪ್ಪುಂಡು ಅವು ಈ ರೀತಿ ರುಂಡ ಮಾಲೆಲ ಉಂಡು. ಬ್ರಾಹ್ಮಣರ್ನ ಮಾಲೆ ಇತ್ತೆ ತಯಾರಯ್ಯರ ಸಾಧ್ಯ ಹೆಚ್ಚಿದೆ ಪಂಡ ಅದಲು ಬದಲ ಒಂದು ಉಪ್ಪುಂಡು. ಏಪ ರುದ್ರ ಮಾಲೆ ಆಪುಂಡು ಅಪ್ಪಗನೆ ಅಂತಿಮದ ತೀರ್ಮಾನ ಆಪುಂಡು. ಇಂದು ಬ್ರಾಹ್ಮಣರ್ನ ಮಾಲೆಲ ಆದುಂಡು ಅಂಡ ಈ ಸಮಯಡು ತಯಾರಯ್ಯರ ಸಾಧ್ಯ ಹೆಚ್ಚಿದೆ ಪಂಡ ನಿಕಲು ಬ್ರಾಹ್ಮಣರ್ನ ಸ್ಥಿತಿ ಬದಲ ಒಂದು ಉಪ್ಪುಂಡು. ವಾಸ್ತವಡು ಮಾತೆರ್ಲ ಪ್ರಚಪಿತ ಬ್ರಹ್ಮನ ಸಂತಾನ ಆದುಲ್ಲೇರು. ಶಿವಬಾಬನ ಸಂತಾನರ್ನ ಮಾಲೆಲ ಉಂಡು. ವಿಷ್ಣುನ ಮಾಲೆಲ ಪಂದು ಪನ್ಪೇರು. ನಿಕಲು ಬ್ರಾಹ್ಮಣರಾಪರು ಐದವರ ಬ್ರಹ್ಮ ಬೊಕ್ಕ ಶಿವನ ಮಾಲೆಲ ಬೋಡು. ಇನ್ನು ಮಾತ ಜ್ಞಾನ ಬುದ್ಧಿಡು ನಂಬರ್ ವಾರು ಉಂಡು. ಮಾತೆರ್ಲ ಕೇನುವೆರು ಅಂಡ ಕೇನು ಕೆಲವೆರೆಗು ಈ ಆ ಸಮಯಡೆ ಕೆಬಿರ್ದು ಪಿದರ್ದು ಪೋಪುಂಡು. ಕೇನು ನೆನೆ ಇಜ್ಜಿ ಕೆಲವೆರೆಗಂತೂ ಓದು ನನೆ ಇಜ್ಜಿ. ಭಗವಂತೆ ಓದೇರು ಬೈದಿರು ಬಂದಾಕ್ಲಿಗೆ ಅರ್ಥಾಪು ನನೆ ಇಜ್ಜಿ. ಈ ವಿದ್ಯೆನು ಏತೊಂಜಿ ಖುಷಿರ್ದು ಓದೊಡತ್ತೆ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗೆ ಪ್ರೀತಿದ ಮಾತ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜೆ ನೆನಪುದ ಯಾತ್ರೆರ್ದು ಆತ್ಮರೂಪಿ ಬ್ಯಾಟರಿನ ಚಾರ್ಜ್ ಮಲ್ತೊಂದು ಸತೋ ಪ್ರಧಾನತೆಯನ್ನು ಮುಟ್ಟೋಡ ಆಪುಂಡು.
ಬ್ಯಾಟರಿ ಡಿಸ್ಚಾರ್ಜ್ ಆವಂದಿ ಲೆಕ್ಕ ತಪ್ಪಂದೆ ತಪ್ಪುನು ಮಲ್ಪೆರಬಲ್ಲಿ. ರಡ್ ವಿಶೇಷ ಜೋಕುಲು ಬಾಬನ ಜೊತೆಕ್ ಇಲ್ಲದೊಟ್ಟಿಗೆಲ ಪ್ರೀತಿನ ದೀವನುಡು. ಜ್ಞಾನ ಬೊಕ ಯೋಗೊಡು ಮಸ್ತಾದು ಪೋಡಾಪುಂಡು ಬಾಬಾ ಎಂಚಿನ ತೆರಿಪವಿರೋ ಐನ ತಮ್ಮ ಸಹೋದರಗಳ ತೆರಿಪೋಡಾಪುಂಡು. ವರದನ ಓರಿ ಬಾಬನ ತಮ್ಮ ಸಂಸಾರವಾದು ಮಲ್ತೊಂದು ಸದಾ ಒರಿಯನ ಆಕರ್ಷಣೆಡು ಇಪ್ಪುನಂಚಿನ ಕರ್ಮಬಂಧನ ಮುಕ್ತ ಭವ. ಸದಾ ಇಂದು ಅನುಭವಡುಪ್ಪರು ಓರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಓರಿ ಬಾಬನೆ ಎನ್ನ ಸಂಸಾರ ಬೊಕ್ಕ ಓವಿ ಆಕರ್ಷಣೆ ಇಜ್ಜಿ ಓವಿ ಕರ್ಮ ಬಂಧನ ಇಜ್ಜಿ ತಮ್ಮ ಓವಿ ಬಲಹೀನ ಸಂಸ್ಕಾರದ ಬಂಧನ ಪೆರವಲ್ಯ. ಏರ್ನ ಮಿತ್ತೆ ಎನ್ನ ಪನ್ಪುನ ಆ ಅಧಿಕಾರೊಂದೀಪೇರು ಅಕ್ಲೆ ಕ್ರೋಧ ಆತಂಡ ಅಭಿಮಾನ ಬರ್ಪುಂಡು. ಇಂದು ಸಹ ಕರ್ಮ ಬಂಧನವಾದುಂಡು ಆಂಡ ಏಪ ಬಾಬನಕುಲೆ ಎನ್ನ ಸಂಸಾರ ಆದುಲ್ಲೇರು. ಈ ಸ್ಮೃತಿ ಟುಪ್ಪೇರು ಪಂದಿತ್ತಂಡ ಎನ್ನವು ಪನ್ಪುನ ಮಾತಲ ಒರಿ ಬಾಬಡ ಸಮಾವೇಶ ಆದ ಉಳ್ಪುಂಡು. ಬೊಕ್ಕ ಕರ್ಮ ಬಂಧನೊಡ್ದು ಸಹಜವಾದೇ ಮುಕ್ತ ಆದ ಬುಡ್ಪೇರು. ಸ್ಲೋಗನ್: ಮಹಾನ್ ಆತ್ಮ ಆರಾದುಲ್ಲೇರು ಅಕ್ಲಾದುಲ್ಲೇರು ಏರ್ನ ದೃಷ್ಟಿ ಬೊಕ್ಕ ವೃತ್ತಿ ಬೇಹದ್ದಾದುಪ್ಪುಂಡು ಅಕ್ಲು. ಅಚ್ಚ. ಓಂ ಶಾಂತಿ.